नहीं ओपन है ही नहीं अंकल, वो स्टीम करने का टाइम दिनों का पूरा ओपन हो जाएगा। देखिए वो अच्छा से नहीं चिपक। नहीं, वो मेरे नहीं अंकल, वो उसके नियत है मेरे अದೇ ಬೇರೆನೆ ಲಾಸ್ಟ್ ಹೆಂಗೆ ಯಾನ್ ಮಂದಿ ನಾಲ್ ಅವು ಉಂಡು चटनी टेस्टी है। चटनी तीखा है अंकल। बहुत अच्छे चटनी जबरदस्त टेस्टी ಸೂಪರ್ ಸೂಪರ್। ಹಲೋ ಎವ್ರಿವನ್, ನಿವೇದಿತ ದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗೆಲ್ಲ ವೆಲ್ಕಮ್. ಇನ್ನು ಈವ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲೇ ದಯಪನ್ನಡ ಇನಿ ಅಂಕಲ್ನ ಸ್ಪೆಷಲ್ ಮೊಮೋಸ ಒಂದುಂಡು ತುಲೆ ಯಾಕೆ ಎಂಚ ಪ್ರಿಪರೇಷನ್ ಮಂತೊಂದುಲ್ಲೇರು ದಯಪನ್ನ ಹೆಂಗೆ ಫ್ರೀ ಇನಿ ಹೆಂಗೆ ಗೊತ್ತು ಎಂಚ ಮನ್ಪುನಿಂದು ಅಂಚ ಇಕ್ಲೆ ಏನು ತೋಚ್ಪೇವೆ ಆಕ್ಲೆ ಎಂಚ ಬರ ಮತ್ತೊಂದುಲ್ಲೇರು ತುಲೆ ಶುಂಠಿನ ಪುರಿಯೊಂದುಲ್ಲೇರು ನೀನೇ ಸೇರು ಫುಲ್ ಎನರ್ಜಿ ಅದೇ ಫುಲ್ ಬೆಗರ್ದು ಚಂಡಿ ಮುದ್ದೆ बघा उन्हें नून मन पे रहे। अंकल इसको ग्राइंड करने का है ना, ग्राइंड कैसे करेंगे? पीस ग्रेट करने का, स्मैश करने का। तड़ा मुल्प अंकल अंकल फुल एनर्जीड तुले मुल्प ಅದು ಮೈದಾನ ಒಂದು ಮಂತೊಂದುಲ್ಲೆ ಅಂಟು ಮಂತೊಂದುಲ್ಲೇರು ಐಡ್ದು ಬೊಕ್ಕ ಮುಲ್ಪ ದೀನು ಆನಿಯನ್ ಪೂರ ಕಟ್ ಮಂದಿದ್ದೇರು ಬೆಳ್ಳುಳ್ಳಿ ಉಂಡು ಬೊಕ್ಕ ಜಿಂಜರ್ ಅದೇ ಜಿಂಜರ್ ಬೊಕ್ಕ ಟೊಮೆಟೊನ ತುಲೆ ಇಂಚ ಒಂದು ಮಂದಿದ್ದೇರು ನೀರು ದಾಲ ಪಾಡಂದೇನೆ ಫ್ರೈ ಮಂದೇರು ಬೊಕ್ಕ ಮುಲ್ಪ ಕುಕ್ಕಾಡು ಚಿಕನ್ ಕೀಮದಿದ್ದೇರು ತುಲೆ నేను ಬಾಯ್ಲ್ ಆಯ್ದಿದ್ದೇರು ನೀನು ದಾಲ ಪಾಡ್ದಿದ್ದೇರು ಭಯಂಕರ ಬ್ಯುಸಿ ಮಕ್ಕಳು ರಡ್ಡಿ ಜನ अंकल इसको कैसा छोटा कट करने का? इसको उसको कर लो ना, ग्रेट कर लो। ಯಾಲ್ಲ ಫಸ್ಟ್ ಟೈಮ್ ಒಂದು ಇಂಚ ಮನ್ಪುನೇನು ತೂಪುನಿ ಅಂಡ ತಿಂತೆ ಬೇರೆ ಆಂಟಿ ಒಂದ್ಸಲ ಇಂಕ್ಲೆಗೆ ಕೊಂಗೋಡು ಉಪ್ಪನಾಗ ತಿನ್ಪದೇರು ಐಡ್ದು ಬೊಕ್ಕ ಮೂರನೇ ಇಂಕ್ಲು ಕದ್ರಿ ಪಾರ್ಕ್ ತಲ್ಪ ಒಂದ್ಸಲ ತಿಂದಿತ್ತ ಅವು ಒಂಚೂರು ಡಿಫ್ರೆನ್ಸ್ ಉಂಡು ಬೊಕ್ಕ ಒಂದೊಂಚೂರು ಡಿಫ್ರೆಂಟ್ ಉಂಡು ಅವು ಎಂಕಲ್ನ ರಡ್ಡು ಕಿನ್ನಿ ನಕ್ಲು ಮುಲ್ಪುಲ್ಲೇರು ಏಯ್ ಮುಲ್ಪದಲ್ಲೇ ರಡ್ಡು ಜನ ಏಯ್ क्या डाला अंकल? सॉल्ट डालने का है, जितना वाटर है उसको ड्राई करेगा। ಹಾಂ ತುಲೆ ಒಂದಿತ್ತೆ ಒಂಚೂರು ಸಾಲ್ಟ್ ಪಡಿಯರು ಒಂದು ಕಾಲು ಚಿಕನ್ ಕೀಮನ್ ಕುಕ್ಕರ್ದು ಇದು ಬಾಯ್ಲ್ ಮಾಡ್ತೀನಿ ಇತ್ತೆ ಸಾಲ್ಟ್ ಬಾರ್ದು ಆಯ್ತಾ ನೀರು ಪೂರ ಡ್ರೈ ಅವಡಿಗೆ ಆಂಡ ಮೊಮೋಸ್ ಮಮ್ಮನಾಗ ಮಾತೆಲ್ಲ ಚಿಕನ್ ದೆಕ್ಕಲೆ ಅವೆ अरे कहना क्या चाहते हो? 500 ಗ್ರಾಮ್ ಚಿಕನ್ 500 ಗ್ರಾಮ್ ಚಿಕನ್ಗೆ ಹೆಂಗೆ ಗೊತ್ತು ಜಗ್ಲೆ ಕಂದೀನಿ ಹೆಂಗೆ ನಮ್ಮ ಸ್ವಲ್ಪ ರೆಡ್ಡು ಜನ ತೂಲಿ ಹೆಂಜ ಅಂತ ಮಿನ್ನಿ ಮಿನ್ನಿ ಬಂಗಾರು ಮಿನ್ನಿ गोल गोल कट करने का है कुछ ಭಯಂಕರ ಉಪ್ಪದ್ರ ರಡ್ಡುಲ ಮಿನ್ನಿ ಬಂಗಾರು ಮಿನಿ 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 ಎಂಗ್ಲ ರಡ್ಡು ಜೋಕುಲ ಬಚ್ಚಿದೆ ದಾದೊಂದು ಗೊತ್ತು ಸಪುರತೆ इसको नहीं है, इसको ऊपर करेगा, ಮಿನಿ यहाँ पे करेगा, इसके ऊपर मार्बल के ऊपर। ತೊಲೆ ಆಂಜವನಾಗಲ್ಲ ಕುಕ್ಕಿಂಗ್ ಮಂತಂಡ ಏನು ಚಾಪುನು ತೊಲೆ ಸೀನ್ ಕಿಚನ್ ರೂಮ್ದ ಯಾರೋ ಯಾರೋ और भी कमरे का दोगा भी ऊपर रख दो। ತೊಲೆ ಆಂಜವನಾಗ್ಲೆ ಕಿಚನ್ ರೂಮ್ದ ಇಂಚನೆ ಆಪುನು ಗಜಿಬಿಜಿ ನೇ ನೆಲಪುರ ಅಡಿಪೋಡ ಬೊಕ್ಕ ಕೆಂಡೆ इसको छिलका निकालने का है। ಲಕ್ಕಲೆ ಎಲ್ಲ ಬೆಚ್ಚ ಬತ್ತಿನ ಕುಕ್ಕರ್ ऑफ कर दो। नहीं, छिलका निकाल दो, जैसे भी निकालना है। ಅವ ಐತೊಟ್ಟಿಗೆ वो मिक्सी में डालने का है ना? हाँ। कीमा भी मिक्सी में डालेगा? नहीं, कीमा को क्यों मिक्सी में और करते हैं कीमा हो गया पानी सूख गया। तो ले ड्राई आनी थे नीर पूरा उसको हल्दी पाउडर नहीं डालते हैं? नहीं, ये चाइनीज है। क्योंकि हल्दी पाउडर क्या होता है मालूम है?
ಆಂಟಿಬಯೋಟಿಕ್. बैक्टीरिया 500 डिग्री पर कुकर में होने बहुत कौन सा बैक्टीरिया है? ಬ್ಲ್ಯಾಕಿ ಈಗ ಬೇಡ ಮಮ್ಮೂಸು ಮಮ್ಮೂಸು ಬೋಡಿ ಮಮ್ಮೂಸು ಬೋಡಿ ಮಮ್ಮೂಸು ಮಮ್ಮೂಸು ಬೋಡಿ. तो वो देगा हाँ इसमें डालना ತೊಲೆ ಒಂದೇಕಿತ್ತೆ ಒಂದು ಆನಿಯನನ್ನು ಕಟ್ ಮಾಡ್ತದೆ ಪಾಡಿಯರು ಬಾಯ್ಲ್ ಮಾಡ್ತದೆ ಚಿ ಐಡ್ದ ಬೊಕ್ಕ ಜಿಂಜರನ್ನು ಗ್ರೇಟ್ ಮಾಡ್ತದೆ ಪಾಡಿಯರು ಐಡ್ದಕ್ಕ ಒಂದೇಟು ಚಿಕನ್ದು ಒಂಚೂರು ಸಾಲ್ಟ್ ಇಲ್ಲ ಚಿಕನ್ದ ಕೀಮಲ ಪೂರ ಪಾಡ್ದು ಮಿಕ್ಸ್ ಮಾಡ್ತಿರುತ್ತೆ ಬಾಯ್ಲ್ ಆಯಿನ ತೊಲೆ ಅವು ಒಂದು ಮುಂಚಿನ ನಿಜವಾದವು ಬೇತೆ ಮುಂಚಿ ಪಾಡ್ಯಾರೆ ಅಂಡ್ ಅವು ಮುಂಚಿ ಇಚ್ಚಿ ಮುಲ್ಪ ಅಂಚದಿತ್ತೆ ಅವು ಗುಂಟೂರು ಮುಂಚಿ ಪಾಡೊಂದುಲ್ಲೇರು ಅವೇನು ಗ್ಯಾಸ್ ಇಡು ಬೆಚ್ಚ ಅನ್ಪೋಡು ಯಾನು ಪಿದಾಯಿಡು ಗ್ಲಾಸದ ಪಿದಾಯಿಡು ವೀಡಿಯೋ ಮಾಡ್ತೊಂದುಲ್ಲೆ और बीच में लगा भागो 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 ಅವು ಒಂದು ಮುಂಚಿ ಅವು ಗ್ಯಾಸ್ ಇಡು ಪತ್ತೊಂದುಲ್ಲೇರು ಅಂಚ ಬಗ್ಗೆ ಹೆಂಗೆ ತೆಮ್ಮ ಸ್ಟಾರ್ಟ್ ಅಣ್ಣ ಉಂತುಸಿ ಐಕೆ ನಾನು ಪಿದಾಯಿ ಮಂತೇರು ಅದು ಕರೆಂಚೈನ ಮುಂಚಿ ಅದು ಬಕ್ಕ ಅವನೇನೆಲ್ಲ ಕರೆಂಚದೆ ಗ್ಯಾಸ್ಗೆ ಪತ್ತದು ಬಕ್ಕ ಗಾರ್ಲಿಕ್ ಅವನೇನು ಪೂರ ಚಟ್ನಿ ಮಾಡ್ಬೇರು ಒಂದೇತಾ ಒಂದೇನಿತ್ತೆ ಮಿಕ್ಸಿಗೆ ಬಾಡುವೇರು ಎಂಗಲ್ ಅಂಕಲ್ ತುಂಬ ಚೈನೀಸ್ ಆದಿತ್ತು ಅವರಿಗೆ ये बड़ी अच्छी बात कही आप. Women. Emotional damage. ಅಂಜಾರಿಗೆ ಮೊಮ್ಮಸ್ ವಾಷಿಂಗ್ ಪೌಡರ್ ನಿರ್ಮಾ ಹಾಲಿನಂತ ಬೆಳಪು ಸೋಕಾಡು ಒಂಜಿ ಚೂರು ಕಲೆ ಒಂಥರ ಅಲ್ಲಿ ಸೋಕಡು ತೆಕ್ಕೊಂಡು ತಾನೆ अड़िए वंदे रंड भाजन ಏರು अड़िए वंदे ಇದು ರಡ್ಡು ಭಾಜನ ಕೊಡ ಎಂಕಲ ಅಟೇ ಭಾಜನ ಬೋಡಪ್ಪ ಬಕ ಇಕ್ಕಲ್ ಲೆಕ್ಕದಾನೆ ರಾಸಿಯಾ ಜತ್ತಿ ಬಕ ಭಾಜನ ಪೂರ ಹಾಳು ಮಾಡ್ತೀವಿ ಅಂಚನ ದಾದತ್ತಂದ ಐತಿ ಬತ್ತಿ ಗಟ್ಟಿ ಐತಿ ಅವು ಒಂದು ತವ ಪೂರ ಹೋಗಿ ಇಲ್ಲೇ ದಾಲ್ ಹಚ್ಚಿದ್ದು खत्म. ವೆನಿಗರ್ ಮಾಡೋದಲ್ಲಿ कितना डालेंगे 1 स्पून है हाँ 1 स्पून क्यों डालता है इसमें चटनी में पिछले समय में चाइनीज था Emotional damage. आने क्लास अच्छी ಟ್ಯಾಂಗಿ ಬರಿಯಾರಿಗೆ ಟ್ಯಾಂಗಿ ಸೊಲ್ಲ ಎಂಗಲ ಮಿನ್ನಗೆ ಜೋ ನಿದ್ರೆ ಇರ್ಕೊಂಡು ಆ ಕಣ್ಣು ಕೂಲೊಂದು ಕಣ್ಣು ಮುಚ್ಚೋದು ಕುಂದು ಯಾಕೆ ಯಾಕೆ ಮದ್ದು ಬಂಗಾರು ಬರ್ಪುಣ ಇಜ್ಜಿ ಕೈತಲ್ಲ ಬೊಂಜೋಕ್ಲೈನ್ ಮುಟ್ಟು ಬೊಂಜೋಕ್ಲೈನ್ ಮುಟ್ಟುಂಡಾಯಿ ಕಾಪಿಸಿ ಆ ಜೋಕ್ಲ ಕೈತಲ್ಲಿ ಹೋಗು ತೊಡೆಕೊಂಡು ಮಂಜತ್ ಮಸ್ತ್ ಕ್ಯೂಟ್ ಬಾರಿ ಮಿನಿ ಕೈಗರ್ಲೆ ಚಿಕನ್ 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 ಅಂಕಲ್ ದುಂಬು ರೆಸ್ಟೋರೆಂಟ್ ಹಿಡಿತೀರ ಲಾಟ್ अंकल आप पहले किधर था मोमोज बनाता था चाइना में था ಮುಲ್ಪೊಂಜಿ ಅವಸ್ಥೆ ತುಲಿ ಬೇರ್ನ ಮಮೋಸ್ ಪೋದು ಮಲಿ ಮಲ ಪುಂಡಿ ಅಂತಿಲ್ಲ ಗಾತ ಇಲ್ಲ ಐತೆ ಶೇಪ್ ಪೂರ ಶೇಪ್ ಉಂಟು ಬರುತ್ತೆ ಮಗ ಇಂಚನ था ಅನ್ಕೊಳ್ಳಿ ಏನು ಚಂಚನ ಕೈಟ್ ಯಾ ತಿಂತೀನಿ ಇಂಚನ ಅವು ಪುಂಡಿ ಲಗಾತ ಅವು ತೇರವಾದ ರಜ್ಜೆತ ಟೇಸ್ಟ್ मोमोज से अंकल वो मोमोस का जैसा है मोमोस का जैसा है हाँ वो देखिए कैसे शेप बना है उसने पैच वर्क किया वो उसको आटा आटा यारन ने मित्ती पैच वर्क पूरा बांध ले बोलिए तो चले अंकल ना कटिंग पूरा करेक्ट उंटु चले बोले शोक लाटदु कटिंग पूरा ओ ಐಕೆನ್ಯ ಬದರಿ ಕರಂಜಿ ಅಂಕಲ ನಿನ್ನ ಜೋರ್ ಬಡ ತುಲೆ ಇಂಚಲ ಮನ್ಪೊಲಿ ಇಂಚನರ ಮಲ್ಲೆ ಜನ ನಾವು ಮನ್ಪುನ ಸ್ಟಫಿಂಗ್ ಎಡ್ಡೆ ಇತ್ತು ನಾಂಟು
ಇತ್ತೆ ನಮ್ಮ ಈಕೆ ಬುಧರ್ ಕೊರ್ಪುಣಿ ಮಾಮೂಸ್ ಅತ್ತೆ ಬಕ ಏನು ಚಾಂಡ್ಲ ಅಂಡು ಏನ ಓಕೆ ನಾನು ಇರೋಣ ಪನ್ನೆ ಚುಕ್ಕೆಗೆ ನೈ ಸಾಲ ಅಂದ್ बट ये पूरा एक बुर्जी हो एक ऐसा है वो बुर्ज के जैसा है डालो अंकल फुल सर्विस ಅಪ್ಪಲ್ಲ ನಂಗೆ ನಡೀತಿರ तुले इंचना वही पूरी तब अभी बढ़ जाएगा अंकल बाद में इसको पैच करेगा अंकल आपका रोटी छोटा हो गया तुले स्टार्टिंग डे तुले इंजन पेर अंकल आपका रोटी छोटा हो गया बोलते हैं ना मैं इतना बनाया वो कौन बनाया तुले इत मनते तुले अंकल मन तो ले यार रोटी आवाज आने ओढ़ी तुले ये तीजिट मनते नहीं मैंने वो रोटी बहुत छोटा ना और दो बड़ा चाहिए इसमें स्टफिंग नहीं होता है मैं तो बहुत ज़्यादा स्टफिंग नहीं फिर आलू पराठा लगने लगेगा ये देखिए पड़ गए अंकल भी पैच करेगा ये देखिए मेरा मोमोस का शेप आ गया है ना दिखाओ ये देखिए ಅವು ಮೋದಕ ಲಕಾತ नहीं मोदक नहीं मोदक क्या है मोदक वही है मोदक ದೇ ಒಂದು ಆನಿಯನ್ ಬಿತ್ತು ಆನಿಯನ್ ಗೊತ್ತಾಯಿದೆ ಸ್ಯಾಬ್ अंकल ಆನಿಯನ್ ऐसा ಕಾಣತ್ತ मैं आटा का ತುಲೆ ಇಡ್ಲಿ ಸ್ಟೀಮ್ ಮಾಡಿದೀಯಾ ಸ್ಟೀಮ್ ಆಯರೆ ಇಡ್ಲಿ ಸ್ಟೀಮ್ ಮಾಡ್ಕೊಂಡ ಒಟ್ಟ ಸ್ಟೀಮ್ ಮಾಡ್ಕೊಂಡು ಹೋಗು ಬಾಜನ ತಿನ್ನಲ್ಲ ತೊಂದರಲ್ಲ ಪುಂಡು ಹಾ ತೊಂದರೆ ಇಲ್ಲ ಬಗವುದುಲ ತೊಂದರನೆ ತೊಂದರೆ ಇಲ್ಲ ಒಂದು ಎಲ್ಲಿ ತೊಂದರೆ ಇಡ್ಲಿದ ಸ್ಟೀಮ್ ಮಾಡಿ ಸೀರ್ಲದ ಈಗ ಇಡ್ಲಿದ ಸ್ಟೀಮರ್ ಬಂಪರ ಇಡ್ಲಿದ ತೊಂದರೆ ಮಾಡಲೇ ಇದು ತೊಂದರೆ ಬೇತೆ ತೊಂದರೆ ಹೊರದಿನ ಇದೆ ಗಂಡು ತಿನ್ನಲಿ ఇక్కడ ఇంచే ఇది మామస్ వంట ಅಂದ ಮಮ್ಮ ಸ್ವಾಮಿ ಇದೆ ಪೆಟ್ಟು ಇಂಚೆ ಮಾಡಿ झूलेगा अंकल वो पूरा निकलेगा अंकल ओपन हो जाएगा नहीं कल कैसे ये मामस है और क्या देखिए अंकल क्या क्या बनाते है वो क्या बना नहीं ओपन ही नहीं ओपन वो अंकल वो स्टीम करने का टाइम दिनों का पूरा ओपन हो जाएगा देखिए वो अच्छे से नहीं नहीं चिपक नहीं वो मेरा नहीं है अंकल वो उसका नहीं है मेरा ಅದೇ ಬೇರೆನೆ ಲಾಸ್ಟ್ ಹೆಂಗೆ ಯಾನ್ ಮಂದಿ ನಾಲ್ಕು ಅವು ಉಂಡು नहीं पड़े बंदे ಇದು ಶೋಕಡಿ ಬಾಯ್ಲ್ ಅವಡು ಅವು ಆಯ್ತು ಮಿತ್ತದ ಮೈದಾ ದಾದೆಪ್ಪು ಮ್ಯಾವ್ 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 ಲಕ್ಕಿ ಮ್ಯಾವ್ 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 ಐಕ್ ನಾನ್ ವೆಜ್ ಸ್ಮೆಲ್ ಬಂದಾಗ ರಡ್ಡೆಗ್ಲ ಜೋರು ಬಡಪು ತುಲೆ ಎಂಕ್ಲಿತ್ತೆ ಒಲ್ಪೊಲ್ಲ ಪಂಡದು ಏರಣ್ಣ ಗೆಸ್ ಮಾಡ್ತದೆ ಪಂಡಣ್ಣ ಐಕ್ಲಿ ಮಾತಾಡಿಗ್ಲ ಇಟ್ಟು ಒಂದೊಂದಿಗೆ ಮೋಮೋಸ್ ದಿನೋ ಲೆಕ್ಕಡು ಅದೇ ದಿನೋ हम लोग किधर कोई गेस करके आंसर करेगा कमेंट करेगा उसको एक अंकल की तरफ से मोमोस ಏಳಗಣ ಗೊತ್ತಿತ್ತು ನಾನು ಅಂಕಲ್ ಟೀಚ್ ಮಾಡ್ತೀವಿ ಆನ್ಲೈನ್ क्या क्या बोलते हैं आप ऑनलाइन क्लास लेते होते हैं मोमोस ಆನ್ಲೈನ್ ಕ್ಲಾಸ್ ಅಂಕಲ್ ಡನ್ ಬೊಕ್ಕ ಕಾಂಡೆ ಒಂದು ಮಂತಿತ್ತೇರು ಸೂಪ್ ಮಂತಿತ್ತೇರು ಎಗ್ ಸೂಪು ಆಯ್ತಲ್ಲ ರೆಸಿಪಿ ಓಡಾಡ ಪಲ್ಲ ಯಾರು ಆನ್ಲೈನ್ ಇಗ್ಲಿ ಕ್ಲಾಸ್ ಕೊಡ್ತೀವಿ ಶಕೆ ಪಲ್ಲೆ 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 ಇಂಕ್ಲೂಡ್ ಪುಲ್ಲ ಪಲ್ಲೆ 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 ಹಿಂಗೆ ಮಾಮೂಸ್ ಮಾಡ್ತಾರೆ ಗೊತ್ತಿಲ್ಲ ಅಂತೇಳಿ ಏ ಶೇಪ್ ಐತೆ ಮಾಮೂಸ್ ಅಂದ್ರೆ ಬಾಯ್ಲ್ ಆದಾನ ಸೂಪರ್ ಮಾಮೂಸ್ ಅವು ಬಾಯ್ಲ್ ಅನ್ನಾಗ ಓಪನ್ ಆಯ್ತಿನ ತುಲೆ Open ಆಗಿದೆ. ಯಾ ನೀರು ಪಂಡಿಲಕ್ಕೆ ಕೇಳುವೆ ತುಲೆ ಅಂದತ್ತ ಇನ್ನು ಮಸ್ತ್ ಗಟ್ಟಿಡೆ ಸ್ಟಿಕ್ ಇವನ್ ಪೋಡು ಸ್ಟಿಕ್ ಮನ್ ಪೋಡು ಅದರ ಬಾಯ್ಲ್ ಅನ್ನ ಗಟ್ಟಿ ಆಗಿ ಓಪನ್ ಬೊಕ ಎನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ನ ಒಂಜಿ ಫಾಲೋ ಮನ್ಪಲೆ ಐಟ್ ಎನ್ನ ರೀಲ್ಸ್ ಮತ್ತೆ ಬರೊಂದು ಉಪ್ಪುಂಡು ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾರ್ದೆ ಬೊಕ ಈತ ದಿನದ ಈಗ ವೀಡಿಯೋಸ್ ಬೈಜಿ ಮಸ್ತ್ ಜನ ಕೇರೊಂದಿತ್ತೀರಿ ಇಂಕ್ಲೆ ಮಸ್ತ್ ಖುಷಿ ಆಪುಂಡು ಇಂಕ್ಲೆ ಗೊತ್ತಿಜ್ಜನ್ನಕ್ಲು ಪೂರ ಈತಲ್ ದಾಯಕ್ ವೀಡಿಯೋಸ್ ಮಂತೊಂದಿಜ್ಜರು ಎಂಕ್ಲೆ ಮಿಸ್ ಮನ್ಪಾರು ಮಸ್ತ್ ಜನ ಪನ್ಪಾರು ಮಸ್ತ್ ಖುಷಿ ಆಪುಂಡು ಫ್ಯಾಮಿಲಿ ದಾಕ್ಲೆ ಹಿಡ್ದಿಲ್ಲ ಪಿದಾಯಿ ದಾಕ್ಲೆ ಅಂಚ ಪನ್ನಗ
ಒಂಥರ ಫೀಲೇ ಬೇತೆ ದೇಪನ್ನಡ ಅಂಕಲು ಒಂಜಿ ತಿಂಗಳ ಒಂಚೂರು ಬ್ಯುಸಿ ಇಲ್ಲ ಐಡ್ದು ಬೊಕ್ಕ ದಿನಗೂ ಹೆಲ್ತ್ ಅಪ್ಸೆಟ್ಲ ಇತ್ತಂಡು ಐಡ್ದು ಬೊಕ್ಕ ಎಂಕಲ ಒಂಚೂರು ಹೆಲ್ತ್ ಅಪ್ಸೆಟ್ ಇತ್ತನು ಅಂಚ ಐನಡ್ದವರ ಎಂಕ್ಲಿಗೆ ವೀಡಿಯೋಸ್ ಮನ್ಪೆರ ಆಯ್ತು ಇಂಚ ಮಾಮೂಸ್ ಮೊಮ್ಮೋಸ್ ನೀವೆಂತ ಮಂದಿನ ಪುಂಡಿಲಾಗತ್ತೆ ಅಂದಪ್ಪ ಎಂಕ ಪುಂಡಿ ಮಂತದ್ದು ಮಾತ್ರ ಗೊತ್ತು ಇಂಕ ಚೈನೀಸ್ ಐಟಮ್ ಅಂತದ್ದು ಗೊತ್ತಿತ್ತು ಅನ್ನೊಂದು ಎಣ್ಣ ತುಲೈತೆ ಯಾನು ಯಶೋಕ್ ಮಾಮೂಸ್ ಎಡ್ಡತ್ತಿನ ಪನ್ಲೆ ಒಂದು ಅಂಕಲ್ ಮಂದಿನ ಒಂದು ಯಾ ಮಂದಿ ಎಡ್ಡಚ್ಚು ಓಳು ಎಡ್ಡಚ್ಚು ಯಾಮಂದಿನ ಮಾತ್ರ ಎಡ್ಡಚ್ಚು ಹಿರಿಯರು ಮಾಡ್ತಾರೆ ತೊಲೆ ಈತಲ ಯಾನೆ ಮಂದಿ ಇಷ್ಟಿ ಮಾಡು ಐದು ಪೂರ ಎಡ್ಡ ತೋಜಿನ ಪೂರ ಎನ್ನ ತುಲೆ ಶೇಪ್ ತೋಜಿನ ತುಲೆ ಆಂಡ ಎಡ್ಡ ಶೇಪ್ ನಾನು ಡೈಲಿ ಇದು ಮನ್ಪ್ಲೆ ತುಲೆ ಇನ್ನೇಂಗ್ಲೆ ಇದು ಅದಕ್ಕೆ ಹಚ್ಕೊಂಡು ಕ್ಯಾಬ್ ಚುಕ್ಕರಿ ಐಡ್ದು ಬೊಕ್ಕ ಎಂಕ್ಲೆಗು ದಾಲ್ ತುಲೆ ಇದು ಚಟ್ನಿ ರೆಡಿ ಆಯ್ತು ಚಟ್ನಿ ಎಡ್ಡೆ ಟೇಸ್ಟ್ ಉಂಡು ಒಂಚೂರನ್ನ ಇಡೆಗೆ ಲಿಪ್ಸದ ತಾಗನು ಉರಿಯೊಂದುಂಡು ಮಸ್ತ್ ಟೇಸ್ಟ್ ಆತನ ಮಾತ್ರ ಉಪ್ಪಡ್ಲಕ್ಕ ತುಲೆ ಎಂಕಲ ಮೊಮ್ಮೋಸ್ ರೆಡಿ ಆಯ್ತು ಇದು ನಮ್ಮ ಸರ್ವ್ ಮಾಡ್ಬೇಕು अंकल टेस्ट करके देखिए बाद में बोलते हैं मैं बनाया कैसे अच्छा अच्छा बनाया हाँ? अच्छा बनाया मैं नहीं बनाया आप बनाए ये चटनी है ना चटनी के साथ में मोमोस ಎಂಕಲ್ಲ ಮೊಮ್ಮೋಸ್ ರೆಡಿ ಆಂಡ್ ನನ್ನ ಟೇಸ್ಟ್ ಮಂತ್ ತೂಡು ಎಂಚಣ್ಣೋದು ಅಂಕಲ್ ಟೇಸ್ಟ್ ಮಂತೀರ ಎಡ್ಡೆಂಡುಗೆ गरम गरम खाना चाहिए ಚಟ್ನಿ ಟೇಸ್ಟಿ ಆಗ चटनी तीखा है अंकल बहुत अच्छे चटनी जबरदस्त ಟೇಸ್ಟಿ सुपर सुपर ಚಟ್ನಿ ಸೂಪರ್ ಆಗ್ತದೆ ಇಲ್ಲಾಡಿ ಮಾಡ್ಕೊಂಡು ಸಿಂಪಲ್ ಆಗಿ ಮಾಡ್ಕೊಂಡು ಅಂಕಲ್ ಫೋನ್ ನಂಬರ್ ಡಿಸ್ಪ್ಲೇ ಕಾಲ್ ಮಾಡಿ ಆನ್ಲೈನ್ ಕ್ಲಾಸ್ ಕೊಡ್ಬೇಕು ಸೂಪರ್ ಉಂಟು ಚಟ್ನಿ ಮಾತ್ರ ಚಟ್ನಿ ಇಲ್ಲ ಅಂತ ಮಮ್ಮಸ್ ಇಲ್ಲ ಸೂಪರ್ ಅದು ಎಸ್ ಎಂಕಲ್ಲ ಮೊಮ್ಮಸ್ ಪೂರ ತಿಂದಾಡು ಮಸ್ತ್ ಟೇಸ್ಟ್ ಇರ್ತದೆ ಈಗೆಲ್ಲ ಟ್ರೈ ಮಾಡ್ಕೊಡಿ ಅಂಚನೆ ಪನ್ನೊಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋ ಅಡೆ ಬಾಯ್ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್